ಹಾಯ್ ಹಲೋ ನಮಸ್ಕಾರ. ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತಿರಿಗಳ ಸ್ವಾಗತ. ಇನಿ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾವಡಿಡು ಮಾತಿರ ಬೈದಿರು. ಸೊ ಮಕ್ಕಳು ದಯ ಬೈದಿರು ಪಂಡ ನಮ್ಮ ಇಲ್ಲಡು ಒಂಜಿ ಸರ್ಪ್ರೈಸ್ ಫಂಕ್ಷನ್ ಉಂಡು ಅಂಚ ಅವಕ್ಕೆ ಡ್ಯಾನ್ಸ್ ಮತ್ತೆ ಕಲ್ಪರ ಬೈದಿನಿ. ಸೊ ಡ್ಯಾನ್ಸ್ ಕಲ್ತು ಗಿತ್ತ ಪೂರ ಬೇಗಾಡ್ದು ಕಪ್ಪಾತ ಅಂಚ ಬಚ್ಚಿದು ಕೊಂಡು ನೆಕ್ಕಲ್ಲ ಪೂರ ಉಲ್ಲ ಆ ಡ್ಯಾನ್ಸ್ಗೆ ಅಂಚ ಅದು ಇತ್ತ ಎಂಕಲ ಇನ್ನಿತ್ತ ವ್ಲಾಗ್ ಎಂಕಲ ಸ್ಟಾರ್ಟ್ ಮಾಡ್ತಂದಿಲ್ಲ. ವ್ಲಾಗನ್ ಸ್ಟಾರ್ಟ್ ಮಾಡ್ತಾರೆ ದುಮ್ಮು ಎಂಕಲೊಂಜಿ ವಿಷಯದ ಬಗ್ಗೆ ಪಾತ್ರಡೊಂದಿಲ್ಲ. ಎಂಕಲ್ ನಿಖಿಲ ಕ್ವಶನ್ ಕೇನ್ವಾ ನಮ್ಮ ಸಬ್ಸ್ಕ್ರೈಬರ್ಸ್ ಇಲ್ಲರತೆ ನಿಖಿಲ ಕ್ವಶನ್ ಕೇನ್ವಾ ಎಂಕಲ್ ಈತ್ ವಿಡಿಯೋ ಮಂತತೆ ನಿಖಿಲೆಗ್ ಫ್ಯಾಮಿಲಿ ಕುಲ್ದು ತುಯ್ಯರ ಒಂದಿನಂಚಿನ ವಿಡಿಯೋಸ್ ಎಂಕಲ್ ಮಂದಾನ ಫಸ್ಟ್ ಕ್ವಶನ್ ಆ್ಯಂಡ್ ಕುಡೊಂಜಿ ನೆಕ್ಸ್ಟ್ ಕ್ವಶನ್ ದಾದ ಪಂಡ ಎಂಕಲ್ ಪೆರ್ಚಿ ಕಟ್ಟದ ವಿಡಿಯೋ ಮಂದಾನ ಅವು ಎರಡನೇ ಕ್ವಶನ್ ಬೊಕ್ಕ ಕ್ವಶನ್ ನಮ್ಮ ಮನ್ಪು ನ್ಯಾಚುರಲ್ ಆಯ್ತಾ ಎಂಕುಲು ಉಪ್ಪುನೇ ಇಂಚನೆ ನ್ಯಾಚುರಲ್ ಆದೆ ಬಟ್ ಕೆಲವೊಂದು ಕಮೆಂಟ್ ಕೇಂದು ಬೈದನ್ ಕೆಬಿಕ್ ದಾದ ಬೈದನ್ ಪಂಡ ಅವೇ ಮೊಕಲು ಪೆರ್ಚಿ ಕಟ್ಟದ ವಿಡಿಯೋ ಮಾಡ್ತಾರೆ ಯಾನು ನೀ ಪೆರ್ಚಿದ ಅರ್ಥದಾದ ಅಂದ್ ಬಂದೆ ಫಸ್ಟ್ ಆಫ್ ಆಲ್ ಪೆರ್ಚಿದ ಅರ್ಥದಾದ ಎಂಕ್ಲೆಗ್ ಮೇನ್ ಕಮೆಂಟ್ಸ್ ದಾದ ಬೈದಿನಿ ಪಂಡ ನಮ್ಮ ಯೂಟ್ಯೂಬ್ ಕಮೆಂಟ್ಸ್ ಬೈದಿನತ್ತು ನಮ್ಮ ಪಿರೌಡ್ ಕಮೆಂಟ್ಸ್ ಬೈದಿನಿ ದಾದ ಪಂಡ ಒಂಜಿ ಪೆರ್ಚಿ ಕಟ್ಟದ ವಿಡಿಯೋ ಮನ್ಪ ಬೊಕ್ಕೊಂಜಿ ಬ್ಯಾಂಗ್ಳೂರ್ದ ವ್ಲಾಗ್ ಪಾರ್ದಿತ್ತದೆ ಐಟ್ ಕಮೆಂಟ್ಸ್ ಬಂತದೆ ಕಮೆಂಟ್ಸ್ ಪಂಡ ಪಿರೌಡ್ ಪಂತೀರ್ ದಾದ ಪಂಡ ಮೊಕುಲ್ ಮಾತ್ರ ಬ್ಯಾಂಗ್ಳೂರ್ ಹೋತಿನ ಮೊಕುಲ್ ತೂವನ್ನಿನ ಬ್ಯಾಂಗ್ಳೂರ ದಾಯ ವಿಡಿಯೋ ಮನ್ಪೊಡಿತನ್ ಅವ್ ಎಂಕಲ್ನ ಇಷ್ಟ ವಿಡಿಯೋಸ್ ಮನ್ಪನ ಬುಡ್ಪನ ಎಂಕಲ್ನ ಇಷ್ಟ ತೂಪಿನ ನಿಖಲ್ನ ಇಷ್ಟ ಅವು ಏರಿಗೆ ಅಪ್ಲಿಕೇಬಲ್ ಮಾತ್ರೆಗಳ ಅಪ್ಲಿಕೇಬಲ್ ಆಪುಜಿ ಏರೇರ್ ಪಿರೌಡ್ ಪಂತೇರ್ ಅಕ್ಲೆ ಮಾತ್ರ ಅಪ್ಲಿಕೇಬಲ್ ಆಪುನಿ ಅಂಚ ಪಂದ್ ಎಂಕಲ ಫ್ಯಾಮಿಲಿ ಎಂಕಲ ಈತ ಸಪೋರ್ಟ್ ಉಂಡು ನಮ್ಮ ಇಲ್ಲಡ್ಲಾದೆ ಪ್ರತಿ ಒರಿಲ ಸಪೋರ್ಟ್ ಉಳ್ಳೇರು ಎಂಕಲ ಇಲ್ಲದಕ್ಲೆ ಪಂತಜಿ ನಿಖಲ್ ಪಿರ್ಚಿಗಾಡ್ದ ವಿಡಿಯೋ ಮನ್ಪಾರು ಪ್ರತಿ ಒರಿಲ ಎಂಕುಲಂದೆ ಇತ್ತ ಎಂಕಲ್ನ ಏಜ್ ದಕ್ಲ ಅವಡು ನಮ್ಮನ್ನು ಒಂಜಿ ಅಪ್ರಿಷಿಯೇಟ್ ಮನ್ಪನ ಒಂಜಿ ಕಾಮನ್ ದಪ್ಪಣ ನಮ್ಮ ಏಜ್ ದಕ್ಲು ನಮ್ಮಕ್ಕೆ ಇಷ್ಟ ಆಪುನ ಅಂಚ ಬಟ್ ಎಂಚ ಪಂಡ ನಮ್ಮ ಪಪ್ಪನ ಏಜ್ ದಕ್ಕಲು ಸಮೇತ ಬತ್ತು ಕಾಂಪ್ಲಿಮೆಂಟ್ ಕೊಡ್ತೇವೆ ಪಂಡ ನಿಕ್ಲ ವಿಡಿಯೋಸ್ ಎಡ್ಡೆ ಹಾಕೊಂಡು ನನಲಾತ್ ವಿಡಿಯೋಸ್ ಮನ್ಪಲೆ ಪಂಡ ಎಂಡನೆ ಮೊಕ್ಕುಳ್ಳಲ್ಲ ಪ್ರತಿ ಒರಿಡಲ ಕಮೆಂಟ್ಸ್ ಬಂದೇರು ಸೊ ಒಂದು ಪಿರೌಡು ಮನ್ಪುನಿ ಎಂಚಿನ ಪಂಡ ಪೆರ್ಚಿಗಡ್ಡದ ವಿಡಿಯೋ ಮನ್ಪೇರು ಔದಯ ಮನ್ಪಡೋದು ಅವು ಎಂಕಲ ಇಷ್ಟ ಅಂಚ ಪಂಡದು ಸೊ ಓಪನ್ ಕಮೆಂಟ್ ನಿಕ್ಲೆಗ್ ಆತ್ತು ಒಂದಿತ್ತಂಡ ಯೂಟ್ಯೂಬ್ ಕಮೆಂಟ್ಸ್ ಪಾಡ್ಲೆ ಎಂಕಲ್ ರಿಟರ್ನ್ ಮಾತೆಲ್ಲ ತೂವಾಡ ಸಬ್ಸ್ಕ್ರೈಬರ್ ಲಕಲ್ಲ ಎಂಚಿನ ಕಮೆಂಟ್ ಬರ್ಪುಂದಾದ ತೂವಾಡವೆನ್ ಪಿರೌಡ್ ಅಂತ ಒಂದು ಅಂಚ ಮನ್ಪೇರು ಇಂಚ ಮನ್ಪೇರು ಅವು ಸರಿಯತ್ತೆ ಅಂಚ ಬಂದು ಎಂಕಲ್ ವಿಡಿಯೋ ಮಾತ ಉಂಟು ಎಂಗ್ಲು ಲಾಗ್ ಮನ್ಪುನ ಮಂತೊಂದೆಪ್ಪ ಅಂಜ ಅಕಲ್ ಬಂಡೇರು ಮೊಕಲ್ ಬಂಡೇರು ಎಂಕಲ್ ಟೆನ್ಷನ್ ಆದ ಮತ್ತೆ ದಾಲ ಮಾತ್ರ ನಮ್ಮ ದೇವರದಾಯ್ತು ನಮ್ಮ ಚಾನಲ್ 10,000 ಸಬ್ಸ್ಕ್ರೈಬರ್ಸ್ ರೀಚ್ ಆಗ್ತಾನೆ ಸೊ ಒಂದು ಮಸ್ತ್ ಖುಷಿತ ವಿಚಾರ ದಯಪಂಡ ಈತ್ ಲಿಮಿಟೆಡ್ ಟೈಮ್ಸ್ 10,000 ಸಬ್ಸ್ಕ್ರೈಬರ್ ಮಾಡ ಎಂಕಲ ಗ್ರೇಟ್ ಅಚೀವ್ಮೆಂಟ್ ಅಂತ ಬಂದ ಎಂಕಲೆ ಬನ್ಪ ದಯಪಂಡ ಅವೇ ಅಪ್ಪ ಕೆಲವರು ಉಲ್ಲೇರು ಕೆಲವರು ತೂಯರ ಪೂಜ ಅಕ್ಲೇರ್ದವ್ ಮನ್ಪೆರ ಒಂದು ಇಜ್ಜಿಂದುವ ಅವು ಎಂಕ್ಲೆ ಗೊತ್ತಿಜಿ ಬಟ್ ಎಂಕ್ಲ ನಿಕ್ಲ ಸಪೋರ್ಟ್ ಉಂಡತೆ ಎಂಕ್ಲೆ ಮಸ್ತ್ ಖುಷಿ ಅಂಚ ಬಂದು ನಾಲ್ ಮುಟ್ಟೆಲು ದಾದಲ ಬೇತೆ ಪಂಡ ಒಂದು ಐಕೆಗೆ ಗೆಲ್ಪುಜ ಬಟ್ ಒಂಜಿ ವಿಷಯ ಗೊತ್ತಿಪ್ಪಡಂದಾತೆ ಪನ್ನಿ ಅಂಚ ಅಂಚಿನ ನಿಕ್ಲಿಗೆ ಆತು ಒಂಜಿ ಫೀಲ್ ಅಂಡ್ ಒಂಜಿ ತುಯರ ಒಂದಿನ ಅಂಚಿನ ವಿಡಿಯೋ ಮತ್ತೆ ಓಪನ್ ಕಮೆಂಟ್ ಮಾಡ್ಲಿಕ್ಕೆ ಸೆಟ್ ಮನ್ಪುವೇನ ಎಂಕ್ಲೆ ಗೊತ್ತಿಲ್ಲ ಅತಿ ಇನಿಮುಟ ಎಂಗುಲ್ ತುಯರ ಆವಂದಿನ ಅಂಚಿನ ವಿಡಿಯೋ ಇನಿಮುಟ ಮಂದು ಜನ ನನಗ್ಲ ಮನ್ಪುಜ ಆನ ಎಂಚಿನ ಎತ್ತನಲ್ಲ ಓಪನ್ ಕಮೆಂಟ್ ಪಾಡ್ಲಿ ಮಾತೆಲ್ಲ ತೂವಡ ಕಮೆಂಟ್ ಪಿರಾವಡ್ ಅಂತ ನಂಚೆ ಇಂಚ ಪಂಪಿನ ವರ್ಡ್ ನಿಕ್ಲು ಪಿರದೆತ್ತರಡೆ ಇದ್ದೆ ಪಂಡ ಫ್ಯಾಮಿಲಿ ದೊಟ್ಟಿಗೆ ಎಂಚಪ್ಪೋಡು ಅವು ಮಾತು ಎಂಕ್ಲೆ ಗೊತ್ತುಂಡು ಎಂಗ್ಲ ಫ್ಯಾಮಿಲಿ ಅತ್ತೆ ನಮ್ಮ ಫ್ಯಾಮಿಲಿ ತೂಪು ನಂಚಿನೇ ವಿಡಿಯೋ ಬಂದಿದೆ ಇನಿಮುಟ ಏರ್ಲ ಪಂಪು ನಂಚಿನ ಮಂದಿದೆ ಅದೇ ನಮ್ಮ ಮಲಮಲ ಏಜ್ ದಪ್ಪು ಮಾತ ನಮ್ಮ ಚಾನೆಲ್ ಎಡ್ಡಂಡು ಬಂದು ಲೈಕ್ ಮಂತದು ಸಬ್ಸ್ಕ್ರೈಬ್ ಮಂದಿರು ಅವು ನಿಕ್ಲಿ ಯೋಚನೆ ಮನ್ಪೋಡು ಅಂಚ ಬಂದು ಚಿನ್ನ ಅಂದ್ ಇಂಚ ಮಾತ ಬ್ಯಾಡ್ ಕಮೆಂಟ್ಸ್ ಆಗ್ತಾವ ಕ್ಯಾರೇಜ್ ಎಂಕ್ಲಿಗೆ ಗೊತ್ತಿಪ್ಪಡಿ ಸಬ್ಸ್ಕ್ರೈಬರ್ ನಕ್ಲಿಗೆ ಪಂಡಿನಿ ಅಂಚ ಅದು ನಿಖಿಲ ಮೋಕ ಎಂಕ್ಲಿಗೆ ಪ್ರತಿಯೊರು ಏನೆಲ್ಲ ಮೋಕೆ ಬೋಡು ನನ್ನ ಅದ ಏರೇತು ಪುಗರ್ವೆ ರಾತ್ರಿ ದೂರು ನಕುಲ್ ಇತ್ತಂದಲ್ಲ ನಮ್ಮ ಮಿತ್ತು ಪೋಪಗ ಒಂಜೇಲಕ ಪೋಂಡ ವ್ಯಾಲಿ ಇಜ್ಜಿ ಬಂಪೆರ ಮಲ್ಲ ತೋಕೆ ಸೆಟ್ ಮನ್ಪ ನನತ ವಿಡಿಯೋ ತೂಂದು ಪ್ಲೇ ಅಂಚೆನೆ ಎಂಚಿನ ಇನಿತ ಲಾಗ್ ನಮಶ ಅಂಚ ಎಂಕ್ಲೆಗೆ ಒಂಜಿ ಪನೋಡುಂದಿತ್ತುಂಡು ಪಂಡ ಮನಸ್ಸದಿತ್ತಿನ ಬೇಜಾರದು ಬಂದಿದ್ದೆವು ಒಂಚೂರು ತಲೆಮಲ ಇತ್ತುಡ ಪಂಡ ಎಂಕ್ಲಿಗೆ ಪಂಡಿನಿ ದಯಪಡ ಎಂಕ್ಲೆಗೆ ತಪ್ಪಿಜ್ಜಿಂದು ಗೊತ್ತುಂಡು ನಮ್ಮ ಫ್ಯಾಮಿಲಿ ನಿಮ್ಮುಟ ಏರ್ಲ ಅಂಚೆ ಪಂದ್ರೆ ದಯಪಂಡ ಇದನ್ನ ಒಂದು ವಿಡಿಯೋ ಮನ್ಪರೆ ಪನ್ಪೇರು ಅವು ಸರಿ ದಯಪಂಡ ಎಂಕ್ಲೆ ಫ್ಯಾಮಿಲಿ ಎಂಕ್ಲೆ ಸ್ಟ್ರಿಕ್ಟ್ ಮನ್ಪೇರು ಕೆಲವೊಂದು ವಿಷಯ ಸ್ಟ್ರಿಕ್ಟ್ ಮಂದಿರು ಅಂಚ ಬಟ್ ಪ್ರತಿಯೊರಿಲ್ಲ ನಮಕ್ ಸಪೋರ್ಟೇ ಮಂತಿನತ್ತಂದ್ರೆ ಇವನ್ ನಮ್ಮ ಆಂಟಿ ನಕ್ಲಾತೆ ಪನ್ಪೇರು ಬಲೆ ವಿಡಿಯೋ ಮನ್ಪೋಗ ಆಲ್ತಾ ಲೈಕ್ ಅಂಚ ಉಳ್ಳೇರು ಗೊತ್ತಾನೆ ಅಂಚ ಮಂದಿ 4 ಜನ ಪನ್ಪೇರು ಬಂದು ಐಕೆ ಏನು ಪೂಜಾ ಬಟ್ ದಾದನೊಂಜಿ ನಿಕ್ಲೆ ಎದುರು ಪನ್ ಕಂದಾಂಡು ಸೊ ಎನ್ನು ನಗುರ್ಚೇಲ ಪಂಡ ಗೊತ್ತಾ ಮಾತ್ರ ಮಾತೆರೆಗಳ ಏರೆಗಳ ಪಂತಿ ನೀರನ್ನು ಗೊತ್ತಿಪ್ಪು ಅಕ್ಲೆ ಮಾತ್ರ ಒಂದು ಡೆಡಿಕೇಟ್ ಆಪುಂಡು ಫಸ್ಟ್ ದ ಈ ಬೇತೆ ಇಲ್ಲ ಬೇಜಾರ್ ಮನ್ಪೋಚು ನಮಕ್ ಔಟ್ ಸೈಡ್ ದಕ್ಲೆ ಏರ್ನ ಬ್ಯಾಡ್ ಕಮೆಂಟ್ಸ್ ಎಲ್ಲ ಬೈಜಿ
ಸೀರಿಯಸ್ ಆಗಿ ಪಾನೊಂದಿಲ್ಲ ಇನ್ನಿತ ಲಾಗ್ ನೆಂಕುಲು ಇನಿ ಕಂಟಿನ್ಯೂ ಮಂತೊಂದುಲ ಬಲೆ ತೂಕೊಂಜಿ ಎಂಚಿನ ಸ್ಪೆಷಲ್ ಲಾಗ್ ಪಾರ್ದರ್ ಏರು ಎಂಚಿನ ಕಾಂಪಿಟೇಷನ್ ಬಟ್ ಗೊತ್ತಿಜಿ ಟ್ರೈ ಮಂತಂದ್ರೆ ಕೆಲವರು ಬೋರ್ಡ್ ಮನ್ಪೇರು ಕೆಲವರು ಬೊಡ್ಚಿ ಮನ್ಪೇರು ಎಂಚ ರಿಯಾಕ್ಷನ್ ಉಂಟು ಮೇರ್ ಬೇಗ ಬಿದ್ದರ್ದಿ ನೀ ಅವೇನೊಂದು ಮನ್ಪೊಡೆ ಬಂದು ಮೇರ್ ಏತ್ ಮನ್ಪೇರು ಅಂತ ಓಡು ಅಂಚದ ಬಲೆ ನೆಕ್ಸ್ಟ್ ಇತ್ತ ಲಾಗ್ ಕಂಟಿನ್ಯೂ ಮನ್ಪುಗ ಎಂಗ್ಲ ಕೈಟ್ ದಾದ ಉಂಡು ಬಂದ ಇನಿತ ಕಾಂಪಿಟೇಷನ್ ದ ಲಾಗ್ ಲಿಂಬೆ ಪುಲಿ ತಿನ್ಪುನ ಲಾಗ್ ಒಂದೆತ್ತ ಸಿಪ್ಪೆ ಬಕ್ಕ ಒಂದು ಫುಲ್ ಒಟ್ಟಿಗೆ ತಿಂದ ಅಗ್ಗಿನ ಅಂಚದ ಚೋಲಿ ಲಾಗ್ ಅನ್ನು ನೀನು ಚೋಲಿ ಬಕ್ಕಿಂದ ಒಟ್ಟಿಗೆ ತಿಂದ ಅಗ್ಗುನ ಒಂದು ಆಯ್ತು ಏರ್ ವಿದೌಟ್ ರಿಯಾಕ್ಷನ್ ದಾಲ ರಿಯಾಕ್ಷನ್ ಕೊರಂದೆ ಇತ್ತೆ ಪುಳಿ ಅವು ಮತ್ತೆ ದಾಲ ರಿಯಾಕ್ಷನ್ ಕೊರಂದೆ ಏರ್ ನಾರ್ಮಲ್ ಅದು ತಿನ್ಪೇರು ಅಕ್ಕಲ ವಿನ್ನರ್ ಚರಂಡ್ ಕಟ್ಟಂದೆ ಚರಂಡ್ ಅಕ್ಕಲ ಚರಂಡ್ ಕಟ್ಟಂದೆ ಮತ್ತೆ ಏರ್ ತಿನ್ಪೇರು ಅಂಚಿನ ಒಂದು ಏರ್ ರಿಯಾಕ್ಷನ್ ಕೊರೆ ಇದು ನಾರ್ಮಲ್ ಎಂಚ ತಿನ್ನೊಂದ್ರೆ ರಂಚ ತಿನ್ನುಂತ ಅಂಚೆ ಏರ್ ಮತ್ತೆ ಎಂಚ ರಿಯಾಕ್ಷನ್ ಕೊರ್ಪೇರು ಫನ್ನಿ ಅದಕ್ಕೆ ಬಿಟ್ಟು ಪುಗೆ ಬೋಪುಂಡ ಎಂಚಿನ ಬರ್ಪುಂಡ ಪುಳಿ ಬಂಜಿ ಎಂಚಿನ ಬಂಜಿ ಪೊಜಂಕಿಲ ಕಲಾಪುನ ಎಂಚಿನ ಪುಳಿ ಟಂಚಿನ ಒಂಥರ ನಿಖಿಲಿ ಅರ್ಧ ಲಿಂಬೆ ಪುಳಿ ತಿನ್ನೊಂದಲ್ಲ ದಯಪಂಡ ಫುಲ್ ತಿಂದ್ರ ಒಂದು ಎಂಗ್ಲೆ ಆತ್ತೊಂಜಿ ಅಂಚದ ತೂಕ ಬಲೆ ಎಂಚಾಪುನ ಇತ್ತದ ಕಾಂಪಿಟೇಷನ್ ಫಸ್ಟ್ ಪಾರ್ಟಿಸಿಪೇಟ್ ಮನ್ಪುನ ಏರ್ಪಂಡ ದಚ್ಚು ದಚ್ಚು ಬಕ್ಕ ಇಂಚಿ ತಿರ್ಗಾಲೆ ಸ್ಪೆಷಲ್ ಗೆಸ್ಟ್ ತೇವುದ ಸ್ಪೆಷಲ್ ಗೆಸ್ಟ್ ಎಂಕಲ ಆಂಟಿ ಬೈದರು ಅರೆಗ್ಲೊಂದು ಲಿಂಬೆ ಪುಲಿ ತಿನ್ಪಾಗ ಬಂದು ಆರ್ ಬೇಲೆಗಿಂದು ಬೈದಿನಿ ಬೇಲೆದ ಇದಕ್ಕೆ ಒಂದು ಲಿಂಬೆ ಪುಲಿ ತಿನ್ಪಾಗ ಅಂದು ಬೈದಿನಿ ಅಂಜದ ಮೇಲೆ ಪಾರ್ಟಿಸಿಪೇಟ್ ಮಾಡ್ತೊಂದಿದ್ದಾರೆ ಬರೋದಿಲ್ಲ ಕಾಂಪಿಟೇಷನ್ ಶಾಪಿಂಗ್ ಹೋಗ್ತೇರು ಬರ್ಪೇರು ಅಂಚದಾರೆ ಇಂಟ್ರೊಡ್ಯೂಸ್ ನಮ್ಗೆ ಅಂಚದ ಬಲೆ ಲಾಗ್ ಮುಗಿಯು ಬತ್ತೇರ್ ನಂಗೆ ತೂಪವ ಅಂಜದ ಬಲೆ ಕಾಂಪಿಟೇಷನ್ ಸ್ಟಾರ್ಟ್ ಮಾಡ್ಬೇಕು ಬಲೆ ಬಲೆ ಬೇಗ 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 4 ಜನ ಅಂತಾವ ಏರನಂಡಲ್ಲ 4 ಜನ ಬಲೆ ಲಾಗನ್ ದಚ್ಚು ಲಾಗನ್ ಧನು ಧನು ರಾಜು ಪೋ ಕಾರ್ತಿಕ್ ಧನು ಬಲೆ ರಾಜು ಐ ಆಮ್ ರೆಡಿ ಕಟ್ಟೆನ್ ಪುಲೆ ಅದು ಒರಿ ಏನ ಫಸ್ಟ್ ಪೂರ ಒಂತುಲೆ ದೊಡಮಲ ಬತ್ತೇರಿ ಆರಲಿ ಕಮೆಂಟ್ ಬತ್ತುಂಡು ಜೀವ ಗೆಡ್ಡೆತ್ತಿಗೆ ಒಂಜಿ ಕಾಂಪಿಟೇಷನ್ ಮಾಮ ಇತ್ತು ಎಂಚಾಪುನ ರಿಯಾಕ್ಷನ್ ಎಂಚ ಬರ್ಪುನ ಬಲೆ ಬಲೆ ಉಂಟು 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 ಜೋಕುಲ್ ಮಾತ ಉಂಟ್ಲೆ ಲೇಡೀಸ್ ಅಮ್ಮೆ ಲೇಡೀಸ್ ಹತ್ತು ಮಚ್ಚಿ ಎಲ್ಲಿಜ್ಜಿ ಕಾಂಬಿನೇಷನ್ ಬಂದ ಬಕ್ಕ ಒಂಜೇಲಕ್ಕ ಅದಾತು ಒಂಜೇಲಕ್ಕ ಕ್ಯಾಮೆರಾಮನ್ ಮಿಸ್ಸಿಂಗ್ ಕಿಶನ್ ಬಾಯ್ ಮಿಸ್ಸಿಂಗ್ ಸೊ ಅಂಚ ಇನ್ನಿತ ಎಂಕಲ ಕ್ಯಾಮರಾಮ್ಯಾನ್ ಭವಿತ್ ಸೊ ಭವಿತ್ತರ ಎಂಕಲ ಕ್ಯಾಮರಾಮನ್ ತಂದಲೆ ಒಂಚೂರು ಅಂಚಿಂಚಾಡ ಅಡ್ಜಸ್ಟ್ ಮನ್ಪುಲೆ ದಯಪಂಡ ಹೊಸ ಹೊಸ ಕ್ಯಾಮರಾಮ್ಯಾನ್ ನಕುಲು ಇಚ್ಚಿ ಮಸ್ತ್ ಸ್ಟಡಿ ಆಪೆರ ನಾನ ಇಂಕಲ ಮತ ಮನ್ಪೆರ ಏರ್ ಮಾತ ಸಾರಿ ಡಿಸೈಡ್ ಮಾಮ ನಮ್ಮನ ಎಂತು ಗೆತ್ತೆ ಬಲೆ ನೇ ಔದಿಂದೆ ತುನ್ನನ್ ತುನ್ನನ್ ಯಾ ತುನ್ನನ್ ಶೋಕೊಂಡು ಕಮ್ಮೆ ತಿಂದು ಕೊಂಚ ಹೊರಮನೆ ನೀರು ಬಾಯಿ ಲಿಂಬೆಲಿ ಅಂತ ಲಿಂಬೆಲಿ ಕೈಪುಡದ ಪರಿಮಳಕ್ಕೆ ನಾ ಬಾಯಿ ನೀರ್ ಬರ್ಪುಂಡು ಇತ್ತೆ ತಿನ್ನಾಗ ಏತ್ ಬಾಯಿ ನೀರ್ ಬರ್ಪುಂಡು ಯಾರು ತಿನ್ನೋದು ಅಲ್ಲ ಯಾರು ತಿಂತೀನಿ ನೆರ್ನ ಅರ್ಧ ಕಾಲಿ ಅದಂದು ಸ್ಟಾರ್ಟ್ ಆಗ್ತಿದ್ದಿ ಕಾಂಪಿಟೇಷನ್ ಇತ್ತು ತಿನ್ನೇರಿ ಲಿಂಬೆದ್ದು ಭಯಂಕರ ಆಚೆ ಹೊರನೆ ತಿನ್ನ ಸ್ಟಾರ್ಟ್ ಮನ್ಪ್ಲೆ ನೀకు లింబె పులి అయిపోతే ఇంచిన ఐదో జన స్టార్ట్ మన్ప్ಲೆ దాదా కొర్పే నీకు బొక్క కొర్క సురుకు తినోను బొక్క కొర్క నే నీకు 4 జన కావాలా ఆర్ చాలు ಆಟ ಶುರು ಈಗಾಗಲೇ 6 ಮಂದಿಯ ತಿನ್ನು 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 తెలుసరి ఇచ్చి మారే ఓకే మెరెడ్ బర అంతే అరే అమ్మస అటుంది బాగా పులిజ్జి యార పులి దిగల్ బ్యాక్ ఓకే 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 మేర రియాక్షన్ ఇచ్చి yes yes నిఖిల
ಓಪನ್ ಮಾಡಿ ಲಿಂಬೆ ಹುಳಿ ಸರ್ಬತ್ತ ಚಕ್ಕುಲಿ You eat. You eat. ಅಂಚತ್ತಿ ಉಂಟುನಾ ಫುಲ್ ಬಾಯ್ ಮಾಡ್ಲಿ ಇಡಿ ಪಾಡ್ಲಿ ಇಡಿ. ಗ್ರ್ಯಾಂಡರ್ ಉಂಟಿಯಾ ಉಂಟು ಕೊಡಿ ಅವ್ರು ಒಕ್ಕಡ ಬಾಯ್ ಉಂಟು ಒಕ್ಕಡ ಆಗಿದ್ದೀರಿ ಅಗ್ಗಿಲೆ ಆಯ್ತು ಪುಳಿತ ರಿಯಾಕ್ಷನ್ ಚೀಪೆ ಅವನು ನಂದು ಫೋನ್ ಔಟ್ ಗೇಮ್ ರಾಜು ನೆಕ್ಸ್ಟ್ ಒನ್ ಬಿರರ್ ದಾದ ತೊಂದರೆ ಜಿ ಎಸ್ ಮೋಡ ತುಲೆ ಗೆಲೆ ಅಗ್ಗಿಯೋಡ ವೈಟ್ ಮಾಲ್ ಫೋಡ್ ಶಾಬಾಸ್ ಬಸ್ ಮೋಡ ಅಂತಲ್ಲ ಜಿ ಆತಿ ಜಿ ನಾಳೆ ಬರೋದು ನನಗೆ ಒಂದು ಮಾರ ಗ್ರ್ಯಾಂಡರ್ ಆಂಡೋ ದಾನು ಇಂಚಿ ಬಾಲ ದಾನು ದಾನಾ ಕೂಡ ಉಂಡಿತ್ತು ಇಂಚಿ ತುಲಾ ಇಜ್ಜಿ ಅವೇನು ಸಾರಿ ಕೊಜಂಟಿ ಇಲ್ಲ ಹೌದಾ ಸಪುರತ ದುಂಬೆ ಬೋಡಿಗೆ ಇತ್ತ ಅದೇ ಕಾಕೊಂದಿಲ್ಲ ಎಲ್ಲಿ ಒರಿ ಕಾಕೊಂದಿಲ್ಲ ಗಾಯ್ಜಿ ದಚ್ಚು ಅಲ್ಲ ಈಗ ಎಸ್ ಡಿಸಿಷನ್ ಒನ್ ಪ್ಲೇಯರ್ ಬಲೆ ನಮ್ಮ ಲಿಂಬೆ ಪುರಿ ತಿನ್ಪುನ ನೆಕ್ಸ್ಟ್ ಕಾಂಪಿಟೇಷನ್ ಲಾಸ್ಟ್ ಗೆ ಶೋಕ್ ತಿನ್ನಿ ಧನ್ರಾಜ್ ಒಕ್ಕ ಇಂಬೇರು ఒక దర్శన్ షోక్ తింటే అయితే ఎంకులు విన్నర్ అది ఆంటీ దొతనందుల రేపన్నారు లింబೆ ಪುಲ್ ತೊಟ್ಟು ರೋಸ್ಟ್ ಆ ತಗಿದೆ ಸಣ್ಣ ಮಂತಿದಿ ಸಣ್ಣ ಮಂದಿ ಎಕ್ಸ್ಪೀರಿಯನ್ಸ್ ಉಂಜಿ ಅಂಚ ದಿಗರಿಗೆ ಎಂಚಾಡು ಲಿಂಬೆ ಬಿಳಿ ಕೈ ಪುನ ಚೀಪೆಂಡ ಅಸ್ ಬಾಗ್ ಸಕ್ಕರ ಅರೆ ಲಿಂಬೆ ಪುಳಿ ತಿಂದ ಆದಪ್ಪ ನೋಡುಂದೆ ಗೊತ್ತಾ ಒಂದಿದ್ದೆ ಅಂಚ ಪುಳಿತ್ತು ನಾತೆ ಮಗ ಲಿಂಬೆ ಬಿಳಿ ಬುಲಿ ಪಂಡ ಬಂದಿದ್ದಲ್ಲ ಇದಲ್ಲ ಅವನು ನೆಂಚೆ ವಿನ್ನರ್ ಆದ ಆಂಟಿ ದೊತನಂದುಲ್ಲ ದಯಪಂಡ ಎಂಕ್ಲರ್ ಜಾಸ್ತಿ ಆಯ್ತಾ ಚೋಲಿನ್ ಮತ್ತೆ ಸರಿ ಆಗಿದ್ದೇರಿ ಎಂಕುಲ್ ಚೋಲಿನ್ ಸರಿ ಆಗಿಜ್ಜ ಏನಿತ್ತಲ್ಲ ವಿನ್ನರ್ ನೆಟ್ ರಪ್ಪ ಮಾಡಿದಿನ ಅರ್ಮೇರ್ ರಪ್ಪ ಮಾಡಿದಿನ ಅರ್ಮೇರ್ ಓಡಿದ್ವಿ ನಾನು ಚಿಂಚಿ ರಪ್ಪ ಮಾಡಿದ್ದೆ ರಪ್ಪ ಅರೆಗು ಇಜ್ಜಾವೆ ನಾನು ತೆಲ್ಪ ಇನ್ನು ಮಕ್ಕಳು ತೆಲಿಪೈನ ಇದು ಹ್ಮ್ಗೆ ಇಜ್ಜಾವೆ ತೆಲ್ಪ ಅದೇನ್ ಕಂಚ ಅಲೆ ಲಾಗನ್ ದಾದಿನ ನಿಂತಿ ಇಂಜಿತುಲ ಅಂಚದ ಇನಿತ್ತ ವಿನ್ನರ್ ಎಂಕಲ ಆಂಟಿ ಆಂಟಿ ಕೂಡ ಲಿಂಬೆ ಬಿಳಿ ತಿನ್ನೊಂದು ಕೊಡಂಜಿ ನಿಂತೆ ಅರೆಗೆ ದಾಯ ಮೇನ್ ಅದು ವಿನ್ನರ್ ಮಾಡೋದಿಲ್ಲ ಬಟ್ ರಡ್ಲಿ ಮೆಬ್ಲಿ ತಿಂದಿಲ್ಲ ಅಂದ್ರೆ ಫಸ್ಟ್ ಗೆ ಕಟ್ ಮಂದು ಕೊಡ್ತೀನಿ ಮೇರೆ ಗೊತ್ತಿದೆ ಮೇರೆ ಹೊಡೆದ ತಿಂದಾತೀನಿ ಅಂದ್ರೆ ಸೆಕೆಂಡ್ ಕೂಡ ತಿಂಪಾಯಿನಿ ಅಂಚದ ಎಂಗ್ಲ ಇನಿತ್ತ ಲಿಂಬೆ ಪುಳಿ ತಿನ್ಪಿನ ಕಾಂಪಿ ಎಲ್ಲ ಲಾಗ್ ಅಂಚ ಎಂಗ್ಲ ಇಂತ ಲಾಗ್ ನೀನು ಏನು ಮಂತನಲ್ಲ ಟೈಮ್ ಇಜ್ಜೆಂಕ್ಲೆಗ್ ಫುಲ್ ಬಿಜಿ ಉಲ್ಲ ಫಂಕ್ಷನ್ ಇದೆಲ್ಲ ಎಲ್ಲ ಲಾಗ್ ಬಿಡ್ಕಂಡೆ ಪುನ ಸಬ್ಸ್ಕ್ರೈಬರ್ ಕೇಳೋದು ಬೇರೆ ಗಡಿ ಗಡಿ ದಿನೋಲ ಲಾಗ್ ಬಿಡ್ಲೆ ಆತ್ ಇಂಗ್ಲೆಗೆ ದಿನೋಲ ಬಿಟ್ಪುನ ಆತ್ ತಾಯಿ ಚಿಕ್ಕೊಂದಿಜ್ಜಿ ಅಂದ್ರೆ ಎಂಗ್ಲ ತಿಕ್ಕಿನ ಗಿಲ್ಲ ಲಾಗ್ ಮಾಡ್ತಾರೆ ಅಂದ್ರೆ ಕ್ಯಾಮರಾಮನ್ ಇಂಟ್ರೊಡ್ಯೂಸ್ ಮನ್ಪುಗ ದಚ್ಚು ವಿಡಿಯೋ ಪತ್ತು ಎಂಗಲ ಇನಿತ್ತ ಕ್ಯಾಮರಾಮನ್ ಬವಿತ್ ಬವಿತ್ ರಾಜ್ ಬರ್ಲ ಅಂಚಿದಿಲ್ಲ ಅಂಚದ ಬ್ಲಾಗ್ ನೆನ್ ಮನ್ಪುಗ ನಾನು ದಚ್ಚು ಅಂತ ಕೈ ದೊಡ್ಡ ಸಕ್ಕರೆ ಅಂತೀರ ಎಂಕ್ಲೆಗೆ ಹಾ ಒಂದು ದೊಡ್ಡ ಬ್ಯಾಗ್ ಬರೋದು ರಾಜನ ಬ್ಯಾಗ್ ಬರೋದು ಚೂರು ಅವು ಚಿತ್ತು ಬಾಡಿ ಇನ್ನಿತ ಲಾಗ್ ನೆಂಕುಲು ನೀ ಮುಲ್ಪನೆ ಎಣ್ಣು ಮಂತೊಂದಿಲ್ಲ ಈ ವಿಡಿಯೋಲ ಎಂಚಿನ ಚುಗ್ಗು ಬೆಬ್ಬೆ ಈ ವಿಡಿಯೋ ಲೈಕ್ ಆದಿತ್ತರ ಕಮೆಂಟ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಆಲ್ರೆಡಿ 10K ರೀಚ್ ಆവുന്നുണ്ട് ಅಂಚನೆ ನಿಕ್ಲ ಸಪೋರ್ಟ್ ಮಸ್ತ್ ಬೋರ್ಡ್ 10K ರೀಚ್ ಆವಡಂಡ ಅಂಚನೆ ನೆಕ್ಸ್ಟ್ ಲಾಗ್ ಅಂಗು ಬಿಡೊಂದೆಪ್ಪ ಮಾತ ಲೈಕ್ ಮಂತೊಂದು ಪೋಲೆ ಅಂತ ನನಾತ ಸ್ಪೆಷಲ್ ವಿಡಿಯೋಸ್ ನಿಕ್ಲೆಗ್ ಬರೋನ್ ದಿಪ್ಪುಂಡು ಪಾನೊಂದು ಇದ ಬ್ಲಾಗ್ ನಿಕ್ಲೆನ್ ಮಂತೊಂದುಲ್ಲ ಟೇಕ್ ಕೇರ್ ಬೈ ಬೈ